ಅದು ಬಾಲದೊಟ್ಟಿಗೆ ಗೊಬ್ಬೊಂದುಲ್ಲೇರು ಬಾಳೆನ ಬುಡ್ದು ಬರ್ತಾರೆ ಮನಸ್ಸೇ ಹೆಚ್ಚಿ. ರೆಡಿ 1 2 3 ಸ್ಟಾರ್ಟ್. ಓ ರಾಮದೇವ ಹಾಯ್ ಮಾತ್ರಿಗಳ ನಮಸ್ತೆ. ಯಾನಿನಿ ಒಂಜಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪರೆ ಪೋಂದುಲ್ಲ MC ಬರ್ತ್ಡೇದ ಹೋಸ್ಟಿಂಗ್ ಇಪ್ಪುನು ಅವು ಪುನಂಚಿನಿ ಮುಲ್ಪ ಕುಡ್ಲದ ಪಚ್ಚನಾಡೇಡು ಅಂಚಾದಿತ್ತೆ ಪಿದಾರ್ದು ಉಂತುದೆ ನೈಟ್ ಇನಿ ಏಪ ದಿನ ಇನಿ ಸೋಮವಾರ ಫೆಬ್ರವರಿ 10 ತಾರೀಕು ಇನಿ ಪೋಂದುಲ್ಲೆ ಬಲೆ ಇನಿತ ವ್ಲಾಗ್ ಶುರು ಮನ್ಪುಗ ಟು ಹಸ್ಬೆಂಡ್ ಪಿದಾಡಿಯ ಕಂಡ ಬೈದೇರು ಆರ್ಲೆ ಎಲ್ಲ ಪೊಪ್ಪುನು ಆರು ಬೈಕಲ್ಲೇ ತುಂಬ ಬಂಡೆ ಪುಣ್ಯಾಗ ಅಂಚಾದ ಸೊಲ ಬಾಂಡ್ ಅದು ಬಾಲದೊಟ್ಟಿಗೆ ಗೊಬ್ಬೊಂದುಲ್ಲೇರು ಬಾಳೆನ ಬುಡ್ದು ಬರ್ತಾರೆ ಮನಸ್ಸೇ ಹೆಚ್ಚಿ ಏನಂತ ತಿಂಚೆಸ್ಕೆ ಪಾಯೆ ಅಲ್ಲಿ ಬುಟ್ ಪೂಜಲೆ ಜಿನ್ನ ಗೇಮ್ ಸಿಂಪಲ್ ಏನೊಂಜಿ ಬಲೂನ್ ಕೊರ್ಪೆ ಅತ್ತಪ್ಪ ಆತ ಸುಲ ಪಡ್ಕೊಂಡೆ ಇಂಚ ಅಜ್ಜನ ಬರುವ ಒಂದೊಂಜಿ ಬಲೂನ್ ಒಂದೊಂದು ಜೋಡಿ ಒಂದೊಂಜಿ ಬಲೂನ್ ಚಾಕ್ಲೇಟ್ ಬರುವ ಬೈದು ಒನ್ ಕೈ ಬತ್ತೊಂದು ಸುಂದರ ಕೈ ಬತ್ತೊಂದು ಎಸ್ ರೆಡಿ 1 2 3 ಸ್ಟಾರ್ಟ್. ಓ ರಾಮದೇವ ಅದಕ್ಕೆ ಒಲ್ಪಟ್ಟು ಮುಟ್ಟಲಿ ಬಿಡ್ತಾ ಇದ್ದಾರೆ ಯಾರು ವಿಡಿಯೋ ಬಂದು ಮುಲ್ಪ ದೂಲೆಗೆ ಮುಖ್ಯ ಉರುಪುಲೆಟ್ಲಲ್ಲೇ ಇಟ್ಟು ಪುಡಪುಲೆಟ್ಲಲ್ಲೇ ಇಟ್ಟು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಗಿಲ್ಲ ಎಸ್ ಅಕ್ಲು ಮಾತ್ರ ಇಪ್ಪುಲೆ ಸ್ವಲ್ಪ ಹೊರಗಡೆ ಊದಲೇ ಎಸ್ ಅಡ ಕಟ್ಟಲೆ ಊದ್ಬೇಕು ಕಟ್ಟಲೆ ಯಾವ ನಿಮ್ಮ ಮುಕ್ಲಿಂದೆಲ್ಲ ಊದ್ಗಾತಜಿ ಗಾಳಿ ಹೆಚ್ಚು ಮುಲ್ಪ ಎಂತ ಗಾಳಿ ಮಾಡ್ಲ ಇಲ್ಲ ಪೂರಾಂಡು ಬುಕ್ಕಿ ಹೊಟ್ಟೆನಾ ಡ್ಯಾಮೇಜ್ ಬುಕ್ಕಿ ತಿಕ್ಕಿಟ್ಟೇರಿಗಲ್ಲ ಇಜ್ಜತೆ ಬೀಗ ನಿಖಿಲ್ ಮಾತ್ರ ಬಾಕಿ ಎಸ್ ಬೀಗ ಅಚ್ಚ ಓಕೆ ರೂಲ್ಸ್ ಬ್ರೇಕ್ ಆಡಲ್ಲ ಈ ಬೋಟದಿಂದ ಆಯ್ತು ಬಾಕಿ ಆರು ತಿಳ್ಕೊಂಡು ಇದು ತಿಳ್ಕೊಂಡಿಲ್ಲ ಆನಂದ ವೇಟ್ ಮಾಡ್ತಿದ್ದೆ ಈಗ ಕ್ಲಾಸ್ ಕೂರ್ಲಿ ಅಪ್ಪ ಮಕ್ಕಳಿಗೆ ಎನರ್ಜಿ ಜಾಸ್ತಿ ಆಗ್ಬೋದು ಮಾತ್ರ ನಮಸ್ಕಾರದಕ್ಕೆ ಎಸ್ ನೆಕ್ಸ್ಟ್ ನನ್ನ ಬುಧರ್ ನಮಸ್ಕಾರನೇ ಮಾಡ್ರೆ ಯಾ ಪರೋಡು ತೆಜ್ಜಿ ಮುಕ್ಕಳೆ ಬೋಪೇರು ಅಲ್ಲಿ ರೆಡಿ ಬಂದು ಸ್ಟಾರ್ಟ್ ಮಾಡ್ತಿದ್ದೆ ಹೋಯ್ದೆ ಹೊರ ಪೋಂಡ ಯಾರು ಮಾಡ್ರೆ
ಎಸ್ ನೆಕ್ಸ್ಟ್ ನನ್ನ ಬುಧರು ದೀಪಿಕಾ ಇನ್ನ ಬುಧರು Clap your hands, everybody! ಗಂಡಾಂಗದ ಬುರುಡು ಒಂದೊಂದು ಬುರುಡು ಸರಿಯಾ ಆಡುತ್ತೇವೆ ಓಕೆ ಎಸ್ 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 ಏದ ಎಸ್ಕೋಡೆ ಬನ್ನಾಗ 11 ಗಂಟೆ ರಾತ್ರಿ ಆತನು ಒಂದು ನೆಕ್ಸ್ಟ್ ಡೇ ವ್ಲಾಗ್ ಮಲ್ತೊಂದುಲ್ಲೆ. ಫಸ್ಟ್ ಆಫ್ ಆಲ್ ಒಂದು ಎನ್ನ ತುಳು ಚಾನಲ್ ಕನ್ನಡ ಚಾನಲ್ ಉಂಡು ಅವೆಲ್ಲ ಸಬ್ಸ್ಕ್ರೈಬ್ ಅಂತೊಲ್ಲೆ. ವಿಜೆ ಕವಿತಾಸ್ ವರ್ಲ್ಡ್ ಪನ್ಪಿನಂಚಿನ ಕನ್ನಡ ಚಾನಲ್ ಉಂಡು ಅವೆಲ್ಲ ಸಬ್ಸ್ಕ್ರೈಬ್ ಅಂತೊಲ್ಲೆ. ಈ ಮಸ್ತ್ ಮಸ್ತ್ ಖುಷಿ ಆಂಡ್ ದಾಯಪಂಡ ಅಲ್ಪದೊಂಜಿ ಕ್ರೌಡ್ ತೂದೆ ಖುಷಿ ಆಂಡ್ ಫಸ್ಟ್ ಗೊಂಜಿ ಅಂಕಲ್ ಬತ್ತದು ಎನರ್ಜಿ ತೋಜ ಇರುತ್ತಲ್ಲ ಅಲ್ತರದ್ದು ಬೊಕ್ಕ ಎಂಕಲ್ ಎನರ್ಜಿ ಸ್ಟಾರ್ಟ್ ಆಂಡ್ ಇಡೀ ಕ್ರೌಡ್ ಮಾತೆಲ್ಲ ಆಡಿಯನ್ಸ್ ಮಾತೆಲ್ಲ ಎಡ್ಡೆ ಕ್ರೌಡ್ ಇತ್ತಂಡು. ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರವೀಣ್ ಆ್ಯಂಡ್ ಪುಷ್ಪಲತಾ ಆ್ಯಂಡ್ ಆರುಷ್ ಅಯಾನ್ ಶಕಲ್ನ ಐನ್ 10ನೇ ವರ್ಷದ ಬರ್ಡೇ ಸೆಲೆಬ್ರೇಷನ್ ಇತ್ತೀನಿ ರಡ್ಡು ಜೋಕ್ಲೆನ. ಆ್ಯಂಡ್ ಆರ್ ನಮ್ಮ ಮಗೆ ಅಯಾನ್ಶ ಅಂದ್ ಆರುಷ ಅಯಾನ್ಶ ಆರ್ ರಡ್ಡು ಜನ ಇಂಗೆ ಕನ್ಫ್ಯೂಸ್ ಆವೊಂದುಂಡು ಒಟ್ರಾಸಿ 10 ವರ್ಷದ ಬಾಲೆತ್ತದ ಆಯ್ ಒಂಜಿ ಇಂಚಿನ ಗಾಂಧಾರಿ ವಿದ್ಯೆ ಅಂತ ಬಂದೆ ಮಂಡ ಮಿರಾಕಲ್ ಮ್ಯಾಜಿಕ್ ದಾದನ ಐಕ್ ಪುದರ್. ಸೊ ಎಂಚಿ ಸೂಪರ್ ಮಾರೆ ಖಾಲಿ ಈ ನಮ್ಮ ನೋಟು ಮಾತ ಉಂಡತೆ ದುಡ್ಡು ಅವೇನು ಕನತುಕೊಂಡಲ್ಲ 50 ರೂಪಾಯಿದ ನೋಟು ಪಂಡೆ ಬೊಕ್ಕ ಕಲರ್ಸ್ ಮಾತ ಡಿವೈಡ್ ಮಲ್ತೆ ಆಯಾ ಕಲರ್ಸ್ ಮಾತ ಬೊಕ್ಕ ಬರೆದಿತ್ತಿನ ದಾದನ್ ಪಂಡೆ ಪಿಕ್ಚರ್ಸ್ ಇತ್ತಿನ ದಾದನ್ ಪಂಡೆ ಬೊಕ್ಕಲ ಆಡಿಯನ್ಸ್ ಟೆಸ್ಟ್ ಮಂತೇರು ಗೊತ್ತಾಂಡೆ ಅಕ್ಲಿಡ್ ಇತ್ತಿನ ನೋಟುನು ಪರತ್ತು ನೋಟು 20 ರೂಪಾಯಿದ ಹೊಸ ನೋಟು 20 ರೂಪಾಯಿದ ಕನತು ಕೊರಿಯರ್ ಅವೇಟ್ಲ ಅಂಚೆನೆ ಅವು ರಡ್ಡಲ 20 ರೂಪಾಯಿದ ನೋಟುಂದೆ ಪಂಡೆ ಕಣ್ಣು ಕುಂಟು ಕಟ್ಟದಿತ್ತಂಡು ಬೋರ್ತ ನಾನು ಫೋಟೋ ಪಾಡುವೆ ತೂಲೆ ಕಣ್ಣು ಕುಂಟು ಕಟ್ಟದಿತ್ತಂಡು ಆಂಡಲ ಪನ್ಪಿನ ಒಂಜಿ ನಿಜವಾದ್ಲ ಒಂದು ಮಿರಾಕಲ್ ಅಂದೆ ಪನೊಲಿ ಎಂಕಂತ ಶಾಕ್ ಆಂಡ್ ಅಲ್ಪ ಇತ್ತಿನಾಗ್ಲೆಗ್ಲ ಶಾಕ್ ಆಂಡ್ ಓಲು ಟ್ಯಾಲೆಂಟ್ ಇಪ್ಪುಂಡು ತುಲೆ ನಮಗೆ ಗೊತ್ತುಪ್ಪುಜಿ ಇಂಚಿನ ಸುತ್ತಮುತ್ತಲೇ ನಮ್ಮ ಟ್ಯಾಲೆಂಟ್ ಉಪ್ಪುಂಡು ಅಲ್ಲ ಮಾತ್ರ ಗೊತ್ತುಪ್ಪುಜಿ ಆತೆ ಕೊಡೆ ಮಾತ್ರ ಗೊತ್ತಾಪ್ಲ ಕಾಂಡು ಮಸ್ತ್ ಕೇಂಡೆ ನಾವು ನಿಕ್ಲೆ ಗೊತ್ತಿತ್ತನ ಒಂದು ಪೂರ ಅಂದ್ರೆ ಖಂಡಿತ ಏರೆಗ್ಲು ಗೊತ್ತಿಜ್ಜೆ ಅಂಡಿಗೆ. ಸೊ ಬರ್ಡೇ ಇನ್ನೊಂಜಿ ಮಲ್ತಿನ ತುಲೆ ಮಾತ್ರೆಗ್ಲ ಗೊತ್ತಾಂಡು ಅಂಚೆರ ನಮ್ಮ ಸುತ್ತಮುತ್ತ ಇಪ್ಪುನ ಟ್ಯಾಲೆಂಟ್ ಎಲ್ಲ ನಮ್ಮ ಗುರುತಿಸಾಗ ಎಸ್ ಎಂಕ್ ವಿಷಯ ಪಂಡ್ರೆ ಐತೆ ಮಸ್ತ್ ಖುಷಿ ಆಂಡ್ ಇಲ್ಲದಕ್ಲ ಮಂತಿನ ಅಂಚಿನ ಒಂಜಿ ಟ್ರೀಟ್ ಯಾನ್ ಫಸ್ಟ್ ಟೈಮ್ ಆಗ್ಲಿ ಅಂತೂ ಇನಿ ಆರೆನ ಸಬ್ಸ್ಕ್ರೈಬರ್. ಸೊ ಫಸ್ಟ್ ಟೈಮ್ ಅಂತೂ ಇನಿ ಒಂಜಿ ಗಂಟೆ ತೂನಾಗ ಫ್ಯಾಮಿಲಿ ಲಾಪುಂಡಿಗೆ ಎಂಕ್ಲ ಗೊತ್ತಿಜಾಂಡ್. ಸೊ ಆರ್ ಪನ್ಯೊಕ್ಕನೆ ಗೊತ್ತಾಯಿನ ಬೊಕ್ಕೆಂಚಿನ ಖುಷಿ ಆಂಡ್ ಮಸ್ತ್ ಖುಷಿ ಆಂಡ್ ಅಕ್ಲ ಮಂತಿನ ಟ್ರೀಟ್ ಆದಿಪ್ಪು ಬೊಕ್ಕ ಅಕ್ಲ ಒಂಜಿ ಎಂಚಿನ ಅಲ್ಪ ಒಂಜಿ ಗುರುತಿಸಾಯಿನ ಆದುಪ್ಪು. ಸೊ ಟೋಟಲಿ ಮಸ್ತ್ ಖುಷಿ ಆಂಡ್ ಒಂಜಿ ಗಿಫ್ಟ್ ಬೇತೆ ಕೊಡ್ತೇರು ಅವೇನು ತೋಜಾರ ಒಂಜಿ ದಯ ಪಂಡ ನಾನು ಆಫೀಸಿಗೆ ಬೈದೆ. ಸೊ ವ್ಲಾಗ್ ಎಂಡ್ ಮಲ್ಪೆರೆಗೋಸ್ಕರ ಫೇಸ್ ಕೊರೋದಿಲ್ಲ ಆತೆ ಐನಾತ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕನ್ನಡ ಚಾನಲ್ಗಳ ತುಳು ಚಾನಲ್ಗಳ ನೆಕ್ಲ ಸಬ್ಸ್ಕ್ರೈಬ್ ಮಲ್ಪ ಮರ್ಪೋಚಿ ಹೆಸರಿತ ವ್ಲಾಗ್ ಇತ್ತೆ ಇಷ್ಟ ಆದಿತ್ತು ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಕಮೆಂಟ್ ಮಲ್ಪಲೆ ಐನಾತ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂತ ಪನ್ನೊಂದು ಎಲ್ಲದ ಬ್ಲಾಗ್ ತೆಕ್ಕಿಗ ಬೈ ಟೇಕ್ ಕೇರ್.